ಮೂಜಿ ಜನ ಒಂಜಿ ಡೆಸ್ಕ್ Hi guys, welcome to my YouTube channel Dear Life of Rashmita. Ini an Sungalakatte pondolle altaini college day undu pidar tikkoy. Hi guys, and ready aye? So poi Sungalakattege program attend aka er mata tikkveda kalnotti videos mantadu nekalnotti share manpoyane. One favorite cover because in the shutter box alle and ondite sadde gammadu undu phone. ನಮ್ಮನ ಫೋನಲ್ಲಿ ಬ್ಲಾಗ್ ಅಂತಂದಲ್ಲ ಎನ್ನ ಫೋನ್ ಚಾರ್ಜ್ ಇರುತ್ತೆ ನನ್ನ ಫೇವ್ರೇಟ್ ಕವರ್ ಉಂಟು ಶಾಟರ್ ಬಾಕ್ಸ್ ನನ್ನ ಫೇವ್ರೇಟ್ ಬ್ಲಾಗರ್ಲ ಅಂದು ಅರ್ ನಾನು ಡ್ರಾಯಿಂಗ್ ಮಂತದ್ದು 3 ವರ್ಷ ಅಂಡು ಮೇಕ್ 3 ವರ್ಷ ಒಂದು ಹತ್ತು ನಿನ್ನೆ ಮುಟ್ಟಾರೆ ಮೀಟ್ಲ 10 ಜನ ಕೊಡ್ತಿಲ್ಲ ನೆಜ್ಜಿ ಬೇಗ ಮೀಟ್ ಆಪಾರೆ ನೀವು ಓಕೆ ಏ ಬಲ ಲೇಟರ್ ಓಜಿ ಹಾಯ್ ಮನ್ಪುಲೆಯಾ 3 start. वाह डांस बतरेगा डांस कौन बढ़ेगा ना हाय गाइस माता भाषण केंद्र भोपिना कुलमक्कु वाह वेरी गुड बोल उधर पर भाषण गेले देखो माता फेमस आडवारे बोल स्टूडेंट्स देख बात कर रहा था आओ या ओ स्टूडेंट्स देख मत ಬರ್ಬರತಾ ವೆರಿ ಗುಡ್ ಯಾವುದು ಬಂದ್ರೆ ಗೊತ್ತಿಲ್ಲ ಬೇಗ ತಪ್ಪ ಬಂದ್ರೆ ಆತೆ ನಮ್ಮ ತೊಟ್ಟು ಪಟ್ಟ ಬಂದು ರಶ್ಮಿತನ ಕೇರ್ಪೇನೆ ದೇಯ ಎಲ್ಲದಿ ಡ್ಯಾನ್ಸ್ ಆಯ್ತಾ ತಾಂಡ ರೂಪಡಿ ಆಲು ವಿಜಯ್ ಒರ ಮೋನೆ ಚೋಪ ವಿಜು ಏ ದುಡಿಯೋ ಗಂಡು ವಿಜಯ್ಗೆ ಜೈ ಬಡ ಪ್ಲೀಸ್ ಹೆಂಗ್ ಇದ್ದಣತ ಒಂದೇ ಟುಪ್ಪುನ ರಡ್ಡು ವೈಟ್ ಬಲ್ಲನ್ ಪುಡಂಡಲ ಮಲ್ಲೆಜಿ ಬ್ಲೂ ಪುಡಂಡ ಸುಷ್ಮಾಗ ಹಾಕುವೆ ಸುಷ್ಮಾ ಮೇಡಮ್ ಗೊತ್ತು ಮೂಜಿ ಜನ ಒಂಜಿ ಡೆಸ್ಕ್ ಸತ್ಯ ಬನ್ಪೆ ಒರಿಲ್ಲ ಪ್ರಯೋಜನ ಇದೆ ಈ ಒಂದು ಏಪ ಓದಿತ್ತು ಡೆಸ್ಕ್ ನಾ ಯಾನ್ ಒರ್ತಿದ್ದೇವ್ರು ನಿಗ್ಲಿಂದ ಯಾವ ಮನಾಪಿ ನಿನ್ನೆ ಅಂದರ್ ತಂದಿದ್ದ ಅದಾ ಯಾಲ ಏನು ಏನು ಓಲಾಯ್ತು ದೊಡ್ಡದಾಯ ಮೂಲ ಗೈಸ್ ಯಾಲ ಮೊಲ್ಲ ಚಾಲೆಂಜ್ ಬರ್ ಡೆಸ್ಕ್ ದೆ ತೊಂದ ತಿನ್ ಮೊಲ್ಡ ವಿಡಿಯೋ ವಿಡಿಯೋ ಆನೆ ಮದ ಜೆ ಕುದರ್ತಿನ ವೇಸ್ಟ್ ಅಭಿಮಾನಿ ಗೊತ್ತೆ ನ ಫ್ಯಾನ್ ನಕ ಗೊತ್ತೆ ಬಂಬಿಡ ಕಾಲೇಜ್ ಒಂದು ಸೂಲ ಗುರ್ತಿಚ್ಚಿ ಗೊತ್ತೆ ಒಂಜಿನ ಯಾನ್ ಬಸರಿ ಅನ್ನದೆ ಒಂದು ಯಾನ್ ಅನ್ನದೆ ಇಂಚ ಕುಲ್ದುಪ್ಪ ಒಂಜಿನ ಬರ್ಪುಂಡು ಏರಲ್ ಬಂತ ಲಾಸ್ಟ್ ಮಂತ್ ಇಂಚ ಕುಲ್ ಅಂಚಿದು ನಿಂಚಿದು ನದಾನೆ ಪೋಪಾನ ಡ್ರೈವರ್ ನೋಡ ಅಂಚಿದು ತಿನಿ ಮಾಡಿದ್ದು ಕಂಡಕ್ಟರ್ ಹಂಚಿಕೊಂಡಾಗ ಇತ್ತೆ ಆಯಿ ದೂರ ಅಲ್ಪ ಲಾಸ್ಟ್ ಹಿಡಿತನ ಜನ ಫುಲ್ ರಶ್ ಇತ್ತು ನಿಂಗೆ ಎಂಚ ಹೋಗ್ಬಿಡು ಜನ ಪಾಡೋಡ್ಸಿ ಗೊತ್ತಾ ನಾ ಕಮ್ಯುನಿಟಿ ಬರ ಜನ ಒಂಜಿ ಮೆಗ್ಗೆಗೆ ಒಂಜಿ ತೆತ್ತರೆ ನಿಗುಲ್ ಮಾತ ಶಾ ಒಂಜಿ ಅಕ್ಕ ಉನ್ಪರ್ರ ಕೇಂಡರ ಇಗೋಡೆ ಗೊತ್ತು ಜನ ನಿಗ್ಲೆ ಡ್ಯಾನ್ಸ್ ಇಜ್ಜ ಮಲ್ಲೆಜ್ಜಿ ಆದ್ಮಲ್ಲ ಮನಸ್ಸಿದ್ದಿರಿ ಕಳ್ಳೆ ಗೊತ್ತ ಗೌರಿ ಮದ್ವೆ ಮೋಯೆ ಪ್ರಕೃತಿ ಬಸ್ ಒಗ್ಗರಣೆ ಮಾಡುದು
2 hours later. ಚಾಕ್ಲೇಟ್ ಹೆಂಗ್ಲಿಗೆ ಸೇರ್ ಪ್ಲೀಸ್ ಏರಿ ಬೊಕ್ಕಲ ಬಂತುಲಿತ್ತು ಶರ್ಬತ್ ಕಟ್ಟೆ ಮಾಡಿ ಶರ್ಬತ್ ಕಟ್ಟೆ ಎಂದು ಬಂದು ಕೊಡ್ತಿಲ್ಲ ಅದ ಒಂದು ಶರ್ಬತ್ ಕಟ್ಟೆ ಬಂದ್ರೆ ಜಾ ಗೆದ್ದು ಬಂದ ರೆಡಿ 1 ಗೈಸ್ ಇನ್ನೆಂಕುಲು ಸೇಮ್ ಕೆಬಿತ ಪಾರ್ನ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಹಾಯ್ ಒರಿ ಒರಿ ಮದ್ನಾಪಿ ಹಾಯ್ ಇಂದು ಡ್ರೀಮ್ ಮಾಡು ಆಂಡೆಂಗ ಪ್ರೋಗ್ರಾಮ್ ಬಾಯ್ ಬಾಯ್ ಮಂತರ ಹಾಯ್ ಗೈಸ್ ದೂರ ಆಂಡ್ ಪ್ರೋಗ್ರಾಮ್ ಆಂಡ್ ಹಾಯ್ ಗೈಸ್ ಹೆಂಗಲ್ಲ ಪ್ರೋಗ್ರಾಮ್ ಆಂಡ್ ಎಂಕುಲ್ ಮಾತೆ ತಿಲ್ಲಡೆ ಪೋಂದುಲ್ಲ ಆತ ಪಿರಾವುದಾರ ಮಕ್ಕಳ ಅಂತಂದುಲ್ಲ ಹೆಂಗ್ಲಿಗೆ ಈ ಬ್ಲಾಗ್ ನಿಂಗೆ ಮೂಲ ಎಂಡ್ ಮಂತಂದುಲ್ಲ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕು ಆತ್ನದ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಬಾಯ್ ಬಾಯ್ ಬನ್ನಿಯಾ ಬಾಯ್ ಬಾಯ್